ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/10/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕ್ಲೆ ಬಾಬನಿಗಳು ಜೋಕ್ಲೆಗ್ ನೀಂದು ನೇನು ಕಲ್ಪೆರ ಬೈದೇರು ಹಿಂದಿರ್ದ ನಿಕುಲು ಈ ಪ್ರಪಂಚದ ಪಾರಾಪಾರ ನಿಕ್ಲೆಗಾದ ಪ್ರಪಂಚನ ಬದಲಾದ ಬಿಡ್ಕೊಂಡು ಪ್ರಶ್ನೆ ಏರು ಬಾಬಾಗ ಸಹಯೋಗಿಯಾದುಪ್ಪಿರೋ ಅಕ್ಲೆಗ್ ಸಹಯೋಗದ ಪ್ರತಿಯಾದ ಹೆಚ್ಚಿನ ಪ್ರಾಪ್ತಿಯಾಕೊಂಡು ಉತ್ತರ ವಾ ಜೋಕುಲಿತ್ತೆ ಬಾಬಾಗ ಸಹಯೋಗಿಯಾದುಪ್ಪಿರೋ ಅಕ್ಲೇನು ಬಾಬಾ ಈ ರೀತಿ ಮಲ್ತು ಬಿಡ್ತೀರು ಅಕ್ಲೆಗ್ ಅರ್ಧ ಕಲ್ಪ ಮುಟ್ಟದ ಏರೆಡ್ದರ ಸಹಯೋಗನು ಪಡೆಪುನ ಅಂಚನೆ ಸಲಹೆನು ದೆತೊನ್ನ ಅವಶ್ಯಕತೆನೇ ಪೋಷಿ ಏತು ಮಲ್ಲ ಬಾಬಾದುಲ್ಲೆ ತಿರುಪವಿರು ಜೋಕುಲೆ ನಿಕ್ಲಿಯನ್ನ ಸಹಯೋಗಿ ಆಯಿಜರು ಪಂದಿತ್ತಂಡ ಯಾನು ಸ್ವರ್ಗದ ಸ್ಥಾಪನೆ ನೆಂಚ ಮಲ್ಪಾಡು. ಓಂ ಶಾಂತಿ. ಮಧುರಾತಿ ಮಧುರ ನಂಬರ್ ವಾರ್ ಮಸ್ತ್ ಮಧುರ ಆತ್ಮೀಯ ಜೋಕ್ನ ಪ್ರತಿ ಆತ್ಮೀಯ ಬಾಬಾ ತಿರುಪವಿರು ದೇಪಂಡ ಮಸ್ತ್ ಜೋಕುಲು ತಿಳುವಳಿಕೆ ಹೀನಾದ ಬುರ್ತೇರು ರಾವಣಿ ಮಸ್ತ್ ತಿಳುವಳಿಕೆ ಹೀನಾದ ಮಲ್ತು ಬರ್ತೇವೆ ಈತೆ ಬಾಬಾ ಎಂಕ್ಲೇನು ಏತು ಬುದ್ಧಿವಂತಾದ ಮಲ್ಪೇರು ಎರಾಂಡಲ IAS ಪರೀಕ್ಷೆನು ಪಾಸ್ ಮಲ್ತೆರಡ ಮೊಕ್ಲೆ ಮಸ್ತ್ ಮಲ್ಲ ಪರೀಕ್ಷೆಯನ್ನು ತೆರಗಡೆ ಮಲ್ತೇರು ಪಂದು ತೆರಿವೇರು ಈತೆ ನಿಕುಲಂತ ತುಲೆ ಏತು ಮಲ್ಲ ಪರೀಕ್ಷೆಯನ್ನು ತೆರಗಡೆ ಮಲ್ಪರು ಒಂತೆ ಆಲೋಚನೆ ಮಲ್ಪಲೆ ನಿಜವಾದಲ ಓದು ನಕುಲು ಏರು ಪಂಡ ಓದವ ನಕುಲು ಏರು ಓದು ನಕುಲು ಏರಾದುಲ್ಲೇರು ಏನ್ ಕಲ್ಪಕಲ್ಪಲ ಪ್ರತಿ 5,000 ವರ್ಷದ ಬೊಕ್ಕ ಅಪ್ಪ ಶಿಕ್ಷಕ ಸದ್ಗುರುನೊಟ್ಟಿಗೆ ಮಿಲನ ಮಲ್ತೊಂದು ಉಪ್ಪೆ ಪನ್ಪುನ ನಿಶ್ಚಯಲ ಉಂಡು ಕೇವಲ ನಿಕ್ಲು ಜೋಕ್ಲೆ ತೆರಿವಂದರು ಎಂಕ್ಲು ಏತು ಶ್ರೇಷ್ಠ ಅತಿ ಶ್ರೇಷ್ಠ ಭಾವನ ಮೂಲಕ ಶ್ರೇಷ್ಠ ಆಸ್ತಿನ ಪಡೆಪ ಶಿಕ್ಷಕರ್ಲ ಸಹ ವಿದ್ಯೆಯನ್ನು ಓದದು ಆಸ್ತಿನ ಕೊರ್ಪೆರತ್ತೆ ನಿಕ್ಲಿಕ್ಲ ಸಹ ಬಾಬಾ ಓದದು ನಿಕ್ಲೆಗಾದ ಪ್ರಪಂಚನ ಪರಿವರ್ತನೆ ಮಲ್ತು ಕೊಡ್ಪೇರು ಭಕ್ತಿ ಮಾರ್ಗೋಡಿಗೆ ತುಂಜಿ ಮಹಿಮೆ ಉಂಪೇರು ಆರ ಮೂಲಕ ನಿಕ್ಲಿತ್ತೆ ತಮ್ಮ ಆಸ್ತಿನ ಪಡೆಯುವುದಿಲ್ಲರು ಪರತ್ ಪ್ರಪಂಚ ಬದಲಾವಣೆಂದುಂಡು ಪನ್ಪನೆಲ್ಲ ಸಹ ನಿಕ್ಲು ತೆರೆಯುವಂದರು ಎಂಗ್ಲು ಮಾತೆಲ್ಲ ಶಿವಬಾಬನ ಜೋಕ್ಲಾದುಲ್ಲ ಪಂದು ಪನ್ಪರು ಬಾಬಾ ಸಹ ಪರತ್ ಪ್ರಪಂಚನ ಹೊಸತಾದು ಮಲ್ತು ಬರುಡಾಕು ತ್ರಿಮೂರ್ತಿ ಚಿತ್ರೋಡ್ಲ ಸಹ ಬ್ರಹ್ಮನ ಮೂಲಕ ಹೊಸ ಪ್ರಪಂಚದ ಸ್ಥಾಪನೆ ಬಂದು ತಜ್ಪವರು ಐದವರ ಅವಶ್ಯವಾದ ಬ್ರಹ್ಮ ಮುಖವಂಶವಡಿ ಬ್ರಾಹ್ಮಣಿಯರು ಬೋಡು ಬ್ರಹ್ಮ ಅಂತೂ ಹೊಸ ಪ್ರಪಂಚನ ಸ್ಥಾಪನೆ ಮಲ್ಪಿಚೇರು ಶಿವಬಾಬಾ ರಚಯಿತ ಆದುಲ್ಲೇರು ಯಾನ ಬತ್ತದು ಯುಕ್ತಿರ್ದು ಪರತು ಪ್ರಪಂಚದ ವಿನಾಶ ಮಲ್ಪದು ಹೊಸ ಪ್ರಪಂಚವಾದ ಮಲ್ಪೆ ಬಂದು ತಿರುಪವೇರು ಹೊಸ ಪ್ರಪಂಚದ ಮಸ್ತ್ ಕಡಿಮೆ ಜನಸಂಖ್ಯೆ ಕಡಿಮೆ ಆವಡು ಬಂದು ಸರ್ಕಾರ ಮಸ್ತ್ ಪ್ರಯತ್ನ ಮಾಡ್ತೊಂದಿಪ್ಪೇರು ಅಂಡ ಕಡಿಮೆ ಅಂತ ಆಪುಚಿ ಲಡೆಯರು ಕೋಟ್ಯಾಂತರ ಜನ ಸೈತು ಹೋಗ್ತಿರ ಅಂಡ ಮನುಷ್ಯರು ಕಡಿಮೆ ಆಪೇರು ಜನಸಂಖ್ಯೆ ಅಂತೂ ನಲ್ಲ ಹೆಚ್ಚಾಂದು ಹೋಗ್ಕೊಂಡು ಇನ್ನು ನಿಕ್ಲಿಗೆ ತೆರಿದಂಡು ನಿಕ್ಲ ಬುದ್ಧಿಡು ನಿಶ್ಚಯದ ವಿಶ್ವದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು ನಿಕ್ಲಿತ್ತ ನಿಕ್ಲಿನ ವಿದ್ಯಾರ್ಥಿಗಳು ಪಂದಲ ತೆರಿವರು ಬೊಕ್ಕ ನೀಂದುನೆಲ್ಲ ಕಲ್ಪವರು ಎಂಕ್ಲ ದೋಣಿನು ಪಾರು ಮಲ್ಪಲೆ ಬಂದು ಪನ್ಪರತ್ತೆ ಅನುಭವಿಲು ನೀಂದು ನೇನು ಕಲ್ಪೇರು ಇದು ನಿಕ್ಲ ನೀಂದು ನೇನು ತೂಲೆ ಎಂಚೊಂಡು ಒರಾಣೆ ಮಿತ್ತು ಪಿದರ್ದು ಪೋಪರು ಕೂಡ ಇಡೆಗೆ ಬರ್ಪರು ಏತು ಮೈಲಿ ಮಿತ್ತು ಪೋಪ ಬಂದಲ್ಪ ತಜ್ಪವೇರು ಅನ್ನ ನಿಕ್ಲು ಆತ್ಮಲು ಏತು ಮೈಲಿದಾತು ಮಿತ್ತು ಪೋಪರು ನಕಲ್ನಂತೂ ಸ್ಥೂಲವೈನವಾದುಂಡು ಆಯ್ನದವರ ಲೆಕ್ಕ ಮಲ್ಪೇರು ನಿಕ್ಲ ಪರಮಧಾಮ ಲೆಕ್ಕಜ್ಜನ್ನ ಆತು ದೂರ ಉಂಡು ನಿಕ್ಲು ತೆರಿಯುವಂದರು ಎಂಕ್ಲ ಆತ್ಮಲು ಇಲ್ಲಾಗ ಪಿದರ್ದು ಪೋಪ ಒಲ್ಪ ಸೂರ್ಯ ಚಂದ್ರ ಅಂಚಿನಕ್ಲೊಪ್ಪಜರು ಅವು ಎಂಕಲ ಇಲ್ಲಾದುಂಡು ಎಂಕ್ಲ ಅಲ್ಪದ ನಿವಾಸಿಯಾದುಲ್ಲ ಪಂದ ನಿಕ್ಲೆ ಖುಷಿ ಉಂಡು ಮನುಷ್ಯರು ಭಕ್ತಿ ಮಲ್ಪೇರು ಮುಕ್ತಿ ಧಾಮಡು ಪೈರೆಗಾದ ಪುರುಷಾರ್ಥ ಮಲ್ಪೇರು ಅಂಡ ಏರ್ಲ ಪೈರ ಸಾಧ್ಯ ಇಚ್ಚಿ ಮುಕ್ತಿ ಧಾಮಡು ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪನ ಪ್ರಯತ್ನ ಮಲ್ಪೇರು ಮಸ್ತ್ ಪ್ರಕಾರದ ಪ್ರಯತ್ನ ಎಲ್ಲ ಮಲ್ಪೇರು ಎಂಕ್ಲು ಜ್ಯೋತಿಡು ಸಮಾವೇಶ ಅವಡು ಬಂದು ಕೆಲವರು ಪನ್ಪೇರು ನನ್ನ ಕೆಲವರು ಮುಕ್ತಿ ಧಾಮಡು ಕೋಡು ಬಂದು ಪನ್ಪೇರು ಮುಕ್ತಿ ಧಾಮದ ಬಗ್ಗೆ ಏರಗ್ಲ ತೆರೆದಿಸಿ ನಿಗ್ಲು ಜೋಕ್ಲು ತೆರಿಯೊಂದರು ಬಾಬಾ ಎಂಕಲ್ನ ಇಲ್ಲಾಗ ಲೆತ್ತೊಂದು ಪೈರ ಬೈದೇರು ಮಧುರಾತಿ ಮಧುರ ಬಾಬಾ ಬೈದೇರು ಎಂಕ್ಲೇನ್ ಇಲ್ಲಾಗ ಲೆತ್ತೊಂದು ಪೈರ ಯೋಗ್ಯ ಅದು ಮಲ್ಪೇರು ಒಯ್ಕಾದು ಅರ್ಧಕಲ್ಪ ಪುರುಷಾರ್ಥ ಮಲ್ತಂಡಲ್ಲ ಸಹ ಆಯ್ರ ಸಾಧ್ಯ ಅದು ಪುಚಿ ಜ್ಯೋತಿಡಿಯರು ಸಮಾವೇಶ ಲಾಪುಜರು
ಮುಕ್ತಿ ಧಾಮಡ್ಲ ಪೋಪುಚೇರು ಮೋಕ್ಷನು ಪಡಪುಚೇರು ಎಂಚಿನ ಮಾತ ಪುರುಷಾರ್ಥ ಮಲ್ಪರೋ ಅವು ವ್ಯರ್ಥ ಆಗಲಿ. ನಿಗಲಿತ್ತ ಬ್ರಾಹ್ಮಣ ಕುಲಭೂಷಣಿಯರ್ನ ಪುರುಷಾರ್ಥ ಸತ್ಯ ಸಿದ್ಧವಾದದ್ದು. ಈ ಗೊಬ್ಬು ಎಂಚ ಮಲ್ತದನು ಇದು ನಿಗಲಿನ ಆಸ್ತಿಕೇರು ಬಂದಲು ಎಪ್ಪೋಡಾಪನು. ಬಾಬನ ನಿಗಲು ಮಸ್ತ್ ಎಡ್ಡೆ ತೆರಿಯೊಂದರು ಬೊಕ್ಕ ಬಾಬನ ಮೂಲಕ ಸೃಷ್ಟಿ ಚಕ್ರವನ್ನು ತೆರಿಯೊಂದರು. ಬಾಬಾ ತಿರುಪೇರು ಮುಕ್ತಿ ಜೀವನ್ ಮುಕ್ತಿದ ಜ್ಞಾನ ಎರಡಲ ಇಚ್ಚಿ ದೇವತೆಲ್ಲ ಉಪ್ಪುಚಿ ಬಾಬನ ಏರ್ಲ ತೆರಿಯೊಂದಿಚೇರು. ಏರೇನು ಎಂಚ ಲೆತೊಂದು ಪೋಪೆರು ಎತೊಂಜಿ ಜನ ಗುರುಕುಲುಲ್ಲೇರು. ಅಕ್ಲಿಗೆ ಅನುಯಾಯಿಲು ಎತೊಂಜಿ ಜನ ಉಳ್ಳೇರು. ಸತ್ಯ ಸತ್ಯವೈನ ಸದ್ಗುರು ಶಿವ ಬಾಬಾ ಅದುಲ್ಲೇರು. ಅರೆಗಂತೂ ಚರಣೊಲು ಇಜ್ಜಿ ಪಂಡ ಪಾದುಲು ಇಜ್ಜಿ ಬಾಬಾ ತಿರುಪೇರು ಎಂಗಂತೂ ಪಾದುಲ ಇಜ್ಜಿ ಬಂದಿತ್ತಂಡ ಯಾನ್ ಎಂಚ ಪೂಜೆ ಮಲ್ಪವನಡು. ಜೋಕುಲು ವಿಶ್ವದ ಮಾಲೀಕ ಅಪರಂದಿತ್ತಂಡ ನಿಖಿಲಿರ್ದ ಪೂಜೆ ಮಲ್ಪವನಡೆ. ಭಕ್ತಿ ಮಾರ್ಗೋಡು ಜೋಕುಲು ಬಾಬನ ಕಾರಗಳು ಊರೇರು. ವಾಸ್ತವಡು ಬಾಬನ ಆಸ್ತಿಗೆ ಜೋಕುಲು ಮಾಲೀಕ ಅದುಲ್ಲೇರು. ಅಂಡ ನಮ್ರತೆನ್ ತೊಜ್ಪೇರು ಇಲ್ಲಿ ಜೋಕುಲು ಇಂಚಿನಕುಲು ಮಾತ್ರಗಳ ಕಾರಗ ಬುರುವೇರು. ಮುಲ್ಪ ಬಾಬಾ ತಿರುಪೇರು ನಿಖಲ ಕಾರಗ ಬೂರು ನೇರ್ದವರಲ್ಲ ಬುಡ್ಪವೆ ಏತು ಮಲ್ಲ ಅಪ್ಪ ಅದುಲ್ಲೇರು ತೆರಿಪವೇರು. ನಿಖಲು ಜೋಕುಲಿಯನ್ನ ಸಹಯೋಗಿ ಆದುಲ್ಲರು ನಿಖಲು ಸಹಯೋಗಿ ಆವಂದಿತ್ತಂಡ ಯಾನ ಸ್ವರ್ಗದ ಸ್ಥಾಪನೆ ನೆಂಚ ಮಲ್ಪಡು. ಬಾಬಾ ತೆರಿಪೇರು ಜೋಕುಲಿ ನಿಖಲಿತ್ತ ಸಹಯೋಗಿ ಅಲ್ಲೇ ಕೂಡ ಯಾನು ನಿಖಲೇನು ಈತು ಶ್ರೇಷ್ಠ ಆದ ಮಲ್ಪೇರು. ನಿಖಲಿಗೆ ಏರದ್ದಲ ಸಹಯೋಗ ಪಡೆಪನ ಅವಶ್ಯಕತೆ ಒಪ್ಪುಚಿ ನಿಖಲಿಗೆ ಏರ್ನ ಸಲಹೆದ ಅವಶ್ಯಕತೆ ಒಪ್ಪುಚಿ ಮುಲ್ಪ ಬಾಬಾ ಜೋಕುಲ ಸಹಯೋಗನು ದೆತೊಂದುಲ್ಲೇರು. ಬಾಬಾ ಪಣಂದುಲ್ಲೇರಿತ್ತೆ ಪತಿತ ವರ್ಚಿ ಮಾಯಡ್ದು ಸೋಲುನ ಅನುಭವಿಸಿ ಇಜ್ಜಿ ಪಂದ್ಯ ತಂಡ ಪುದರ್ನ ಹಾಲು ಮಲ್ಪರು. ಮಲ್ಲ ಲಡೈ ಡೇರಾಟಲ ಗೆಂದಿರಿಂದಿತ್ತಂಡ ವಾಹು ವಾಹು ಪಂಪೇರು. ಸೋಲುನು ಅನುಭವಿಸಿನಕ್ನ ಮೋನೆ ಚಪ್ಪೆಯದ ಉಡುಪನು. ಜೋಕುಲು ಮುಲ್ಪಲ ಸೋಲುನ ಅನುಭವಿಸಿರು ಮುಲ್ಪ ಸೋಲು ನಕ್ಲಿಗೆ ಮೋನೆ ಕಪ್ಪು ಮಲ್ತೊಂಡೇರು ಎಂದು ಬನಡಾಪನು. ಪೊರ್ಲೆಯರೆ ಬತ್ತೆರು ಆಂಡ ಎಂಚಿನ ಮಲ್ತು ಗುಪ್ಪೇರು. ಮಲ್ತಿನಂಚಿನ ಸಂಪಾದನೆ ಮಾತಲ ಸಮಾಪ್ತಿಯಾದ ಬಿಡ್ಕೊಂಡು ಕೂಡ ಹೊಸತಾದ ಶುರು ಮಲ್ಪಡಾಪನು. ಬಾಬಾಗ ಸಹಯೋಗಿಯಾದ ಕೂಡ ಸೋಲುನ ಅನುಭವಿಸಿದ ಪುದರ್ನ ಹಾಲು ಮಲ್ಪೇರು. ಮುಲ್ಪ ರೆಡ್ಡು ಗುಂಪುಲುಂಡು ಓರಿ ಮಾಯದ ಶಿಷ್ಯರು ನನ್ನರು ಈಶ್ವರನ ಶಿಷ್ಯರು. ನಿಗಲು ಬಾಬಾನು ಪ್ರೀತಿ ಮಲ್ಪರು ವಿನಾಶಕಾಲಿ ಪರೀತ ಬುದ್ಧಿದ ಕುಲುಕೊಂದು ಗಾಯನಲ ಉಂಡು. ನಿಖಲು ನಾವು ಪ್ರೀತಿ ಬುದ್ಧಿಯಾದಂಡು ವೈದ್ಯವರ ನಿಖಲು ಪುದರ್ನ ಹಾಲು ಮಲ್ಪರ್ಚಿ. ನಿಖಲು ಪ್ರೀತಿ ಬುದ್ಧಿದಕಲು ಮಾಯರ್ದು ಸೋಲು ದಯಗ ಅನುಭವಿಸರು. ಸೋಪು ನಕಲಿಗೆ ದುಃಖ ಹಾಕೊಂಡು ಗೆಂದು ನಕಲು ತಾಟಿ ಬಿಟ್ಟುವರು. ವಾಹು ವಾಹು ಪಣಂದುಪ್ಪೇರು. ಎಂಕುಲಂತೂ ಶಕ್ತಿಶಾಲಿ ಆದುಲ್ಲ ಪಂದು ನಿಖಲು ತೆರಿಯೊಂದರು. ಐದವರ ಇತ್ತ ಮಾಯನು ಖಂಡಿತ ಗೆಂದೊಡಾಪನು. ಬಾಬಾ ತೆರಿಪೇರು ದೇಹ ಸಹಿತವಾದ ಇಂಚಿನ ಮಾತೆಯನ್ನು ತೂಪರೋ ಅವು ಮಾತಲ ಮರತದು ಪೋಪನು. ಏನನ್ನು ಒರಿಯನೆ ನೆನಪು ಮಲ್ಪಲೆ ಮಾಯ ನಿಗ್ಲೇನು ಸತೋ ಪ್ರಧಾನ ಹಿಡಿದು ತಮೋ ಪ್ರಧಾನ ಅದು ಮಲ್ತದು ಬರ್ತವೆ. ಇತ್ತೆ ಕೂಡ ಸತೋ ಪ್ರಧಾನ ಅವಡಾಪನು. ಮಾಯ ಜೀತರು ಜಗ ಜೀತ ಅವಡಾಪನು. ಇಂದು ಸೋಲು ಬೊಕ್ಕ ಗೆಲುವುದ ದುಃಖ ಸುಖತ ಗೊಬ್ಬು ಅದುಂಡು. ರಾವಣ ರಾಜ್ಯಡು ಸೋಲುನ್ನು ಅನುಭವಿಸಿರು. ಈತೆ ಬಾಬಾ ಕೂಡ ಶ್ರೇಷ್ಠಾದ ಮಲ್ಪೇರು. ಬಾಬಾ ತಿರುಪೇರು ಓರಿ ಶಿವ ಬಾಬನ ಜಯಂತಿ ಮಸ್ತ್ ಶ್ರೇಷ್ಠ ಜಯಂತಿ ಆದುಂಡು. ಈತೆ ನಿಕ್ಲು ಜೋಕುಲಿ ಲಕ್ಷ್ಮೀನಾರಾಯಣರ್ಲ ಕಾವಡು ಸತ್ಯ ಇವುಗೊಟ್ಟು ಇಲ್ಲಿ ಇಲ್ಲಲ್ಲಿ ದೀಪಾವಳಿ ಪುನು ಮಹಾತೆರ್ನಲ ಜ್ಯೋತಿ ಬೆಳಗುಂಡು. ಜ್ಯೋತಿ ಬೆಳಗುಂಡು ಬಾಬಾ ಏತು ಸಹಜ ರೀತಿಡು ಕುಳಿದು ತೆರಿಪೇರು. ಬಾಬನ ವಿನಃ ಮಧುರಾತಿ ಮಧುರ ಆವಡು ಪಂಡ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಮುದ್ದಾಯಿನ ಜೋಕ್ಲೆ ಪಂದು ಏರು ಪಂಪೇರು. ಆತ್ಮಿಕ ಭಾವನೆ ಪಂಪೇರು ಹೇ ಎನ್ನ ಮಧುರ ಮುದ್ದಾಯಿನ ಜೋಕ್ಲಿ. ನಿಖಲು ಅರ್ಧ ಕಲ್ಪೊರ್ದು ಭಕ್ತಿ ಮಲ್ತೊಂದು ಬೈದರು ಏರೋರಿಯಲ ಪಿರ ತಿರುಗುದು ಪೈರ ಸಾಧ್ಯ ಇಜ್ಜಿ ಬಾಬನೆ ಬತ್ತದು ಮಾತ್ರ ಲೆತೊಂದು ಪೋಪೇರು. ನಿಖಲು ಸಂಗಮಿಗತ ಬಗ್ಗೆ ಮಸ್ತ್ ಎಡ್ಡ ತೆರಿಪವಲಿ. ಬಾಬಾ ಬತ್ತದು ಎಂಚ ಮಾತ ಆತ್ಮಲು ಲೆತೊಂದು ಪೋಪೇರು. ಪ್ರಪಂಚಡಿ ಬೇಹದ್ದದ ನಾಟಕ ನೇರ್ಲ ತೆರಿಯೊಂದಿಚೇರು. ಇಂದು ಬೇಹದ್ದದ ನಾಟಕವಾದನ್ನು ಪಂಪನ ನಿಖಲು ತೆರಿಯುವನವರು ಬೇತೇರ್ಲ ಪಂಡ ಸಾಧ್ಯ ಇಜ್ಜಿ. ಒಂಜು ವೇಳೆ ಇಂದು ಬೇಹದ್ದದ ನಾಟಕ ಬಂದು ಪಂಡುಂಡಲ ಸಹ ನಾಟಕದ ವರ್ಣನೆ ನೆಂಚ ಮಲ್ಪೇರು. ನಿಖಲು ಮುಲ್ಪ 84 ಜನ್ಮದ ಚಕ್ರವನ್ನು ತೆರಿಯೊಂದರು. ನಿಖಲು ಜೋಕುಲೆ ತೆರಿಯೊಂದರು. ಐನೇರ್ದವರ ನಿಖುಲೆ ನೆನಪು ಮಲ್ಪಡಾಪುಂಡು. ಬಾಬಾ ಏತು ಸಹಜವಾದ ತೆರಿಪದು ಕೊರ್ಪೇರು. ಭಕ್ತಿ ಮಾರ್ಗಡು ನಿಖಲು ಏತೋ ತಿರುಗುದರು. ಏತು ದೂರ ದೂರ ಮುಟ್ಟಗಲ ಗಂಗಾ
ಆತನ ಗಂಗೆಡು ಮೀಯರೆ ಪೋಪ್ತಾರೆ. ಒಂಜಿ ಸರೋವರ ಉಂಡು ಐಟು ಮುರುಕುಂಡ ದೇವತೆಯದು ಬುಡ್ಪೇರು ಪಂದು ಪನ್ಪೇರು. ನಿಖಲಿತ ಜ್ಞಾನ ಸಾಗರಡು ಮೀದು ಪರಿಸ್ಥಿತಿಯದು ಬುಡ್ಪರು. ಎರಡಲ ಎಡ್ಡೆ ಅಲಂಕಾರ ಮಲ್ತೊಂಡೆ ಮಕ್ಕಳು ಎಂಚ ಪರಿಸ್ಥಿತಿಯದು ಬುಡ್ತೇರು ಪಂದು ಪನ್ಪೇರು. ಈತೆ ನಿಕುಲ ಸಹ ರತ್ನವಾದುಳ್ಳರು. ಊರಿನ ಮನುಷ್ಯರಿಗೂ ರಾಯರಿಗೂ ರೆಕ್ಕೆಲೆ ಇಜ್ಜಿ ಇಂಚ ರಾಯರೇ ಸಾತಿ ಇಜ್ಜಿ ಆತ್ಮನೇ ರಾಪುಂಡು ಆತ್ಮಗೂ ರಾಕೆಟಿ ಪಂದಲ ಪನ್ಪೇರು. ಇನ್ನು ಮಸ್ತ್ ಸೂಕ್ಷ್ಮವಾದುಂಡು. ಏಪ ಮಹತ ಆತ್ಮಲು ಪೋಪೇರು ಅಪಗ ನಿಗುಲು ಜೋಕ್ಲಿಗೂ ಸಾಕ್ಷಾತ್ಕಾರ ಆಪುಂಡು. ಬುದ್ಧಿರ್ದು ತೆರಿವನವರು ಮುಲ್ಪ ನಿಕುಲು ವರ್ಣನೆಲ್ಲ ಮಲ್ಪರು. ಎಂಚ ವಿನಾಶನು ತೂವಡಾಪುಂಡು ಅಂಚನೆ ಆತ್ಮದ ಸಮೂಹಾಲು ಸಹ ಎಂಚ ಪೋಪುಂಡು ಪನ್ಪುನೇನು ಸಹ ನಿಕುಲು ತುಯ್ಯರು ಸಾಧ್ಯತೆ ಉಂಡು. ಹನುಮಂತ ಗಣೇಶ ಅಂಚಿನಕಲು ಏರ್ಲ ಇಜ್ಜಿರು. ಅನ್ನ ಭಕ್ತರ್ನ ಭಾವನೆದ ಅನುಸಾರ ಸಾಕ್ಷಾತ್ಕಾರ ಆದ ಬಿಡ್ಕೊಂಡು ಬಾಬಾ ಅಂತೂ ಬಿಂದು ಆದುರ್ಲೇರು. ಅರ್ನ ವರ್ಣನೆಯನ್ನು ದೇಗ ಮಲ್ಪರು. ಬಾಬಾ ಮಸ್ತಿ ಇಲ್ಲೇ ಬಿಂದು ಆದುರ್ಲೇರು ಪಂದು ಪನ್ಪೇರು. ಅರೇನು ಈ ಕಣ್ಣರ್ದು ತೀಯರೆ ಸಾಧ್ಯ ಇಜ್ಜಿ ಶರೀರ ಏತು ಮಲ್ಲ ಅದೊಂದು ಇದರದ್ದು ಕರ್ಮ ಮಲ್ಪಡಾಪುಂಡು. ಆತ್ಮ ಏತು ಎಲ್ಲಿ ಅದೊಂದು ಐಟು 84 ಜನ್ಮದ ಚಕ್ರ ನಿಗತಿ ಅದೊಂದು. ಎಂಗ್ಳು 84 ಜನ್ಮ ಎಂಚ ದಿತೊಂದ ಆತ್ಮಡಿ ಎಂಚ ಪಾತ್ರ ಅಡಕವಾದುಂಡು ಪನ್ಪನ ಜ್ಞಾನ ಉಪ್ಪುನ ಮನುಷ್ಯರು ಏರೋರ್ಲ ಇಜ್ಜಿ ಆಶ್ಚರ್ಯವಾದುಂಡು. ಆತ್ಮನೇ ಶರೀರವನ್ನು ದಿತೊಂದು ಪಾತ್ರನಗಣೆ ಮಾಡ್ತು. ಅಮಿತವಾಯಿನ ನಾಟಕ ಇಂದು ಬೇಹದ್ದದ ನಾಟಕವಾದುಂಡು. ಬೇಹದ್ದದ ಬಾಬನೆ ಸ್ವಯಂ ಬತ್ತು ತಮ್ಮ ಪರಿಚಯ ಕೊಡ್ಪೇರು. ಏರಿ ಎಡ್ಡೆ ಸೇವಾಧಾರಿ ಜೋಕುಲಾದುಲ್ಲೆರೋ ಆಕುಲು ಏರಿ ಗೆಂಚ ತಿರಿಪೋಡು ಬಂದು ವಿಚಾರ ಸಾಗರ ಮಂತನ ಮಲ್ತೊಂಡುಪ್ಪೇರು. ನಿಕ್ಲು ಒರಿಯಗಲ ಏತೊಂಜಿ ತರೆ ಹಾಲು ಮಲ್ತನವರು. ಆಂಡಲ ಸಹ ಬಾಬಾ ಎಂಕ್ಲು ತೆರಿಯೊಂದಿನ ಇಜ್ಜಿ ಬಂದು ಪಣದು ಬಿಡ್ಪೇರು. ಏರಾಂಡಲ ಓದು ಜೇರಂದಿತ್ತಂಡ ಮಗಳು ಕಲ್ಲು ಬುದ್ಧಿದಕ್ಲು ಬಂದು ಪನೋಡಾಪು. ನಿಕ್ಲು ತೂತರ ಮುಲ್ಪಲ ಸಹ 7 ದಿನೊಟ್ಟೆ ಕೆಲವರು ಮಸ್ತ್ ಖುಷಿ ಇದ್ದು ಬರ್ತದೆ ಎಂಕುಲು ಬಾಬನ ಕೈತಲು ಪೋಡು ಬಂದು ಪನ್ಪೇರು. ನನ್ನ ಕೆಲವರು ಎಂಚಿನೆಲ್ಲ ತಿರುವಣಚೇರು. ಮನುಷ್ಯರಂತೂ ಕೇವಲ ಕಲ್ಲು ಬುದ್ಧಿ ಪಾರಸ ಬುದ್ಧಿದಕ್ಲು ಬಂದು ಪಣದು ಬಿಡ್ಪೇರು. ಆಂಡ ಅರ್ಥನು ತೆರಿಯೊಂದಿಚೇರು. ಆತ್ಮ ಪವಿತ್ರ ಅನಗ ಪಾರಸನಾಥ ಆಪುಂಡು. ಪಾರಸನಾಥನ ಮಂದಿರ ಉಂಡು. ಸಂಪೂರ್ಣ ಬಂಗಾರದೆ ಮಲ್ತು ಪುನ ಮಂದಿರದ ಪುಚ್ಚಿ ಮಿತ್ ಅಲ್ಪ ಸ್ವಲ್ಪ ಬಂಗಾರನ ಪಾರ್ದುಪ್ಪೇರು. ನಿಕ್ಲು ಜೋಕ್ಲು ತೆರಿವಂದರು. ಎಂಗ್ಲೆಗೆ ಪೂತೋಟದ ಮಾಲೀಕ ತೆಗೆದರು. ಮುಳ್ಳುರ್ದು ಪೂವಾಪನ ಯುಕ್ತಿನ ತೆರಿಪರು. ಅಲ್ಲನ ಪೂತೋಟ ಬಂದು ಗಾಯನಲ ಉಂಡು. ಸುರುಟ್ಟು ಒರಿ ಮುಸಲ್ಮಾನರು ಧ್ಯಾನಡು ಪೋಂದಿತ್ತೇರು. ಅಲ್ಪ ಕುದೆ ಪೂನು ಕುರಿಯರು ಬಂದು ಪಣದಿತ್ತೇರು. ಉಂತುಂತು ತಿಲಕನೆ ತಿರ್ತುಗು ಬೂರ್ದೆರು. ಕುದಾನ ಪೂತೋಟವನ್ನು ತೂಂದಿತ್ತೇರು. ಐನಿಡ್ದವರ ಕುದಾನ ಪೂತೋಟವನ್ನು ತೊಜ್ಪವನಾರು ಕುದಾನೆ ಪಡತ್ತೆ ಬೇತಕ್ಲು ಎಂಚ ತೊಜ್ಪವೇರು. ನಿಕ್ಲೆಗೆ ವೈಕುಂಠದ ಸಾಕ್ಷಾತ್ಕಾರ ಮಲ್ಪವೇರು. ಖುದಾನೆಲೆ ತಂದು ಪೋಪೇರು. ಆಂಡ ಆರಂತು ಅಲ್ಪ ಒಪ್ಪುಚೇರು. ನಿಕ್ಲೇನು ವೈಕುಂಠದ ಮಾಲೀಕಾದ ಮಲ್ಪೇರು. ಏತಿ ಎಡ್ಡೆಡ್ಡೆ ಪಾತಿರನು ನಿಕ್ಲು ತೆರಿವನವರು. ಖುಷಿಯಪ್ಪು ನಿಂಕ್ಲಿತ್ತೆ ಸುಖಧಾಮಡು ಪೋಪ ಅಲ್ಪ ದುಃಖದ ಪಾತಿರ ಪೂಜೆ ಬಂದು ನಿಕ್ಲೆಗೆ ಮಸ್ತ್ ಖುಷಿ ಅವರು. ಬಾಬು ತೆರಿಪೇರು ಸುಖಧಾಮ ಶಾಂತಿಧಾಮನು ನೆನಪು ಮಲ್ಪಲೆ ಇಲ್ಲುನು ದ್ಯಾಗ ನೆನಪು ಮಲ್ಪಚಾರು. ಆತ್ಮ ಇಲ್ಲಗ ಪೊಯ್ರಗಾತೆ ಏತೊಂಜಿ ತರೆ ಹಾಳು ಮಲ್ತವನರು. ಜಪ ತಪ ಇಂಚಿನ ಮಸ್ತ್ ಮಲ್ತದ ಪರಿಶ್ರಮ ಮಲ್ಪೇರು. ಅಂಡ ಏರ್ಲ ಪೊಯ್ರೆ ಸಾಧ್ಯ ಇಜ್ಜಿ ಬ್ರಕ್ಷರ್ದು ನಂಬರ್ವರ ಆತ್ಮಲು ಬರಂದುಪ್ಪೇರು. ಏಪ ಬಾಬಾನೆ ಮುಲ್ಪೊಲ್ಲೇರು. ಐದವರ ಮಧ್ಯಡೆ ಪಿದರ್ದು ಪೊಯ್ರ ಎಂಚ ಸಾಧ್ಯ. ನಿಕ್ಲು ಜೋಕುಲಿಗೆ ಪ್ರತಿನಿತ್ಯಲ ಶಾಂತಿಧಾಮ ಸುಖಧಾಮನು ನೆನಪು ಮಲ್ಪಲೆ ಬಂದು ತೆರಿಪೊಂದುಪ್ಪೇರು. ಬಾಬನ ಮರಪನ ಕಾರಣನೇ ದುಃಖಿಯಪ್ಪರು. ಮಾಯದ ಪೆಟ್ಟು ಬೂರುಂಡು. ಇತ್ತೆಂದು ಒಂತೆಲ್ಲ ಪೆಟ್ಟು ತಿಂಡ್ರೆ ಬಲ್ಲಿ ಮೂಲ ದೇಹಾಭಿಮಾನವಾದುಂಡು. ನಿಕುಲು ಇಡೆಮುಟ್ಟಗು ವಾ ಬಾಬನು ಹೇ ಪತಿತ ಪಾವನ ಬಲೆ ಬಂದು ನೆನಪು ಮಾತೊಂದು ಬುಲ್ಲರು. ಆ ಬಾಬರ್ದು ನಿಕುಲಿತ್ತೆ ಓದೊಂದುಲ್ಲರು. ನಿಕುಲ್ನ ವಿಧೇಯ ಸೇವಕ ಶಿಕ್ಷಕರಾದುಲ್ಲೇರು. ವಿಧೇಯ ಸೇವಕ ಬಾಬಲಾದುಲ್ಲೇರು. ಹಿರಿಯ ವ್ಯಕ್ತಿಲು ಏಪಲ ಪತ್ರದ ತಿರ್ತುಗು ವಿಧೇಯ ಸೇವಕರು ಬಂದು ಬರಪೇರು. ಬಾಬಾ ತೆರಿಪೇರು ಯಾ ನಿಕ್ಲು ಜೋಕುಲಿಗೆ ತೂಲೆ ಹೆಂಚ ತೆರಿಪದು ಬರ್ಪೆ. ಬಾಬಾಗ ಸುಪುತ್ರನ ಮಿತ್ತು ಪ್ರೀತಿ ಇಪ್ಪುಂಡು. ಏರು ಕುಪುತ್ರರಾದುಪ್ಪೆರೋ ಪಂಡ ಬಾಬಾ ನಕ್ಲಾದ ಕೂಡ ವಿರೋಧಿಯಾದ ಬುಡ್ಪೆರೋ ವಿಕಾರುಡು ಪೋಪೆರೋ ಅಂಚಿನ ಜೋಕುಲು ಜನ್ಮ ಪಡೆದಿತ್ತಂಡ ಎಡ್ಡೆತ್ತಂಡು ಬಂದು ಪನ್ಪೇರು. ಒರಿಯನ ಕಾರಣವಾದ ಪುದರ್ ಏತೊಂಜಿ ಹಾಲಾಪುಂಡು. ಏತೊಂಜಿ ಜನకు ತೊಂದರೆಯಾಪುಂಡು. ನಿಕ್ಲು ಮುಲ್ಪ ಏತು ಶ್ರೇಷ್ಠ ಕಾರ್ಯವನ್ನು ಮಲ್ತೊಂದುಲ್ಲರು. ವಿಶ್ವದ ಉದ್ಧಾರ ಮಲ್ತೊಂದುಲ್ಲರು. ಅನ್ನ ನಿಕ್ಲೆ ಮೂಜಿ ಹೆಜ್ಜೆದಾತ ಭೂಮಿಲ ತಿಕ್ಕುಜಿ. ನಿಕಲು ಜೋಕುಲು ಏರಿರ್ದಲ ಇಲ್ಲು ಮಟನು ಬುಡ್ಪೋಜರು. ನಿಕಲು ರಾಜ್ಯಗಳ ರಾಜ್ಯರು ಸಹ ಪನ್ಪರು. ನಿಕಲು ಪೂಜ್ಯ ಡಬಲ್ ಕಿರೀಟಧಾರಿಯಾದುಲ್ಲರು. ಇತ್ತೆ ಪೂಜಾರಿಯಾದ ಬಿಡ್ತಾರು. ಬಾಬೆತ್ತೆ ಕೂಡ ಪೂಜ್ಯಾದ ಮಲ್ಪೆರುಂದಿತ್ತಂಡ ಆವಡತ್ತೆ. ನಾನು ಅಂತ್ಯ ಸಮಯ ಕಳೆವಡ ಎಂಕುಲು ಮುಲ್ಪ ಏರಿರ್ದಾಂಡಲ ಲಕ್ಷಣ ದೆತ್ತೊಂದು ಇಂಚಿನ ಮಲ್ಪನು. ಬಡವರಿಗೆ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಬಾಬನೆ ಬಡವರನ ಬಂಧು ಆದುಲ್ಲಿರುತ್ತೆ. ಬಾಬನ ಬಡವರನ ಬಂಧುವೆಂದು ದಯವು ಬಂತು.
ಪನ್ಪೆ ನಿಕುಲು ಅರ್ಥ ಸಹಿತವಾದ ತಿರುವನರು. ಭಾರತದ ಸಹ ಏತು ಬಡ ದೇಶವಾದನು. ಐಟು ನಿಕುಲು ಬಡ ಮಾತೆಯರಲ್ಲರು ಏರು ಸಾಹುಕಾರ ಆದುಲ್ಲಿರೋ ಆಕುಲು ಈ ಜ್ಞಾನವನ್ನು ತೆರೆಯುವನು ಸೇರು. ಬಡವೆರು ಅಬಳೆಯರು ಎತಂಜಿ ಜನ ಬರ್ಪೇರು. ಅಕಲ ಮಿತ್ರ ಅತ್ಯಾಚಾರ ಆದುಕೊಂಡು ಬಾಬಾ ತೆರಿಪೇರು ಮಾತೆಯರನು ದುಂಬುಕೊಂಡೋಡು. ಶಾಂತಿ ಯಾತ್ರೆಡ್ಲ ಸುರುಸುರುಕು ನಿಕಲು ಮಾತೆಯರುಳ್ಳರು. ನಿಕಲ ಬ್ಯಾರ್ಚಿ ಮಸ್ತ್ ಪೊರ್ಲಾದುಂಡು ಈ ಟ್ರಾನ್ಸ್ಲೈಟ್ ಚಿತ್ರ ನಿಕಲ್ನ ಕೈ ತಲುಪಡು. ಇನ್ನಿತ ಆಧಾರದ ಮಿತ್ತಿ ಈ ಪ್ರಪಂಚ ಬದಲಾವಣುಂಡು ಕಲ್ಪದ ವಿರೋಧ ತರಹನೆ ಬಾಬರದ ಆಸ್ತಿ ತಿಕ್ಕೆರುಂಡು. ಪನ್ಪನ ಪಾತೆರಡು ಮಾತೆರೆಗಳ ತೆರಿಪದು ಬರಲಿ. ಸೇವೆನ ಎಂಚ ಕಾರ್ಯಗಳು ಕನಪುನಿ ಪಂದು ಜೋಕ್ಲು ವಿಚಾರಸಾಗರ ಮಂತನ ಮಲ್ಪಡಾಪುನಿ. ಹಿಂದೆಟ್ಟು ಸಮಯ ಅಂತೂ ಪತ್ತೊಂದತ್ತೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕ್ಲನ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ್ ಒಂಜಿ ಬಾಬನೊಟ್ಟಿಗೆ ಸಂಪೂರ್ಣ ಪ್ರೀತಿಯಿಂದಿದ್ದು ಬಾಬಾಗ ಸಹಯೋಗಿ ಅವಡಾಪನಿ. ಮಾಯರ್ದು ಸೋಲನ ಅನುಭವಿಸುದು ಬುಧರ್ನ ಏಪಲ ಹಾಲು ಮಲ್ತಂಡ ಬಲ್ಲಿ. ಪುರುಷಾರ್ಥ ಮಲ್ತದು ದೇಹ ಸಹಿತವಾದ ಇಂಚಿನ ಮಾತಕ ತೋಜನೊಂದು ಮಾತೆಲ್ಲ ಮರಪಡಾಪನಿ. ರಡ್ಡು ಆಂತರ್ಯಡು ಖುಷಿ ಪಡು ಎಂಕುಲಿತ್ತೆ ಶಾಂತಿಧಾಮ ಸುಖಧಾಮಗ ಪೋಂದಿಲ್ಲ. ಬಾಬಾ ವಿಧೇಯಕ ಶಿಕ್ಷಕ ಅದು ಎಂಕ್ಲೇನು ಇಲ್ಲಾಗಲೇ ತುಂಡು ಬೈರ ಯೋಗ್ಯ ಅದು ಮಲ್ತೊಂದುಲ್ಲಿರು. ಆಯ್ನಿರ್ದವರ ಯೋಗ್ಯರು ಸುಪುತ್ರ ಅವಡಾಪುಂಡು ಕುಪುತ್ರರತ್ತು. ವರದಾನ ಪ್ರತಿ ಸಂಕಲ್ಪ ಸಮಯ ವೃತ್ತಿ ಒಕ್ಕ ಕರ್ಮದ ಮೂಲಕ ಸೇವೆಯನ್ನು ಮಲ್ಪುನಂಚಿನ ನಿರಂತರ ಸೇವಾಧಾರಿ ಭವ. ಎಂಚ ಬಾಬಾ ಮಸ್ತ್ ಪ್ಯಾರ ಆದುಲ್ಲೇರು. ಬಾಬಾ ಇಜ್ಜಂದ ಜೀವನ ಇಜ್ಜಿ ಅವೇ ರೀತಿ ಸೇವೆ ಇಜ್ಜಂದ ಜೀವನ ಇಜ್ಜಿ ನಿರಂತರ ಯೋಗಿನ ಜೊತೆ ಜೊತೆ ನಿರಂತರ ಸೇವಾದಾರಿಯದ್ದು ಜೆತ್ತಿತ್ತಂಡಲ ಸಹ ಸೇವೆಯವಡ ಜೆತ್ತುದುಪ್ಪನ ಸಮಯದ ಒಂಜು ವೇಳೆ ರಾಂಡಲ ನಿಕ್ಲೆನ್ ತೀಯರಡ ಅಪಗ ಆಕಳಿಗೆ ನಿಕ್ಲನ ಮೋನೆ ಲಕ್ಷ ನೋಡ್ದು ಶಾಂತಿ ಆನಂದದ ವೈಬ್ರೇಷನ್ ಅನುಭವ ಮಲ್ಪೋಡು. ಪ್ರತಿ ಕರ್ಮೇಂದ್ರದ ಮೂಲಕ ಬಾಬನ ನೆನಪದ ಸ್ಮೃತಿ ಕನಪವನುಂಚಿನ ಸೇವೆ ಮಲ್ತೊಂದು ಪೊಲೆ. ತಮ್ಮ ಶಕ್ತಿಶಾಲಿ ವೃತ್ತಿದ ಮೂಲಕ ವೈಬ್ರೇಷನ್ ಬರಡೊಂದು ಪೊಲೆ. ಕರ್ಮದ ಮೂಲಕ ಕರ್ಮಯೋಗಿ ಭವದ ವರದಾನ ಕೊರೊಂದು ಪೊಲೆ. ಪ್ರತಿ ಹೆಜ್ಜೆಡು ಪದಮದಾತ ಸಂಪಾದನೆ ಚಮ ಮಲ್ತೊಂದು ಪೊಲೆ ಅಪಗ ಪನ್ನುಡಾಪನು ನಿರಂತರ ಸೇವಾಧಾರಿ ಪಂಡ ಸರ್ವಸೇಬಲ್. ಸ್ಲೋಗನ್ ತಮ್ಮ ಆತ್ಮೀಯ ವ್ಯಕ್ತಿತ್ವನು ಸ್ಮೃತಿಟ್ಟು ದೀವನ್ನಾಗ ಮಾಯಚೇತಾದ ಬರುಪರು. ಅವ್ಯಕ್ತ ಸೂಚನೆ ಸ್ವಯಂನ ಬೊಕ್ಕ ಸರ್ವನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪಲೆ. ಎಂಚ ವಾಣಿದ ಪ್ರಾಕ್ಟಿಕಲ್ ಮಲ್ತೊಂದು ಪಂಡ ಶಬ್ದದ ಶಕ್ತಿಶಾಲಿ ಆದ ಬಿಡ್ತಾರೆ. ಇಂಚಿನ ಶಾಂತಿದ ಶಕ್ತಿದ ಅಭ್ಯಾಸ ಒಂದು ಪೋಲೆ ದುಂಬು ಪೊಂದು ವಾಣಿದ ಸ್ಥೂಲ ಸಾಧನದ ಮೂಲಕ ಸೇವೆದ ಸಮಯ ದಿಕ್ಕುಜಿ. ಇಂಚಿನ ಸಮಯಡು ಶಾಂತಿದ ಶಕ್ತಿದ ಸಾಧನದ ಅವಶ್ಯಕತೆ ದೇ ಪಂಡ ಏರಿ ಎತ್ತು ಮಹಾನ್ ಶಕ್ತಿಶಾಲಿ ಆದುಪ್ಪಿರಕಲು ಮಸ್ತ್ ಸೂಕ್ಷ್ಮ ಆದುಪ್ಪಿರು. ವಾಣಿರ್ದು ಶುದ್ಧ ಸಂಕಲ್ಪ ಸೂಕ್ಷ್ಮವಾದುಂಡು ಐಕ್ ಸೂಕ್ಷ್ಮದ ಪ್ರಭಾವ ಶಕ್ತಿಶಾಲಿ ಆದುಪ್ಪು. ಓಂ ಶಾಂತಿ.